ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಕಲ್ ನಮ್ಮ ಮೊಕ್ಕೆದ ಅಶ್ವಿನ್ ಕಯ್ಯಾರ್. ನಾಮ ಇತ್ತೆ ಉಳ್ಳಾಲ ಬೀಚ್ ಉಳ್ಳ. ಉಳ್ಳಾಲ ಬೀಚ್ ಬಣ್ಣಗ ಗೊತ್ತಾಪಿನ ಇಂದುವೆ. ಮುಲ್ಪ ಸೀ ಗ್ರೌಂಡ್ ತಲ್ಪುಳ್ಳ. ಎಡ್ಡೆ ಬೀಚ್ ಮಾರೆ. ತೂದು ಟೈಮ್ ಪೋಯಿನ ಗೊತ್ತಾಯ್ಜಿ. ನಮ್ಮ ಒಂಜಿ ಅರ್ಧ ಗಂಟೆ ಆಂಡ್ ಮುಲ್ಪನೇ ಉಂತುದು ಬಾಕಿ. ಎಡ್ಡೆ ಪ್ಲೇಸ್. ನಮ್ಮ ಇತ್ತೆ ತಿರ್ತು ಪೋಯರ ಉಳ್ಳ. ಮತ್ತೆ ತಿರ್ತು ಪೋಂಡ ಒಂಜಿ ಪ್ರಾಬ್ಲಮ್ ಉಂಡು, ಕ್ರಾಕ್ಸ್ ಮತ್ತ ಚಂಟಿ ಆಪುಂಡು. ಚಂಟಿ ಆಂಡ್ಲ ಮಲ್ಲೇಜ್ ಐತ ಉಳ್ಳೈ. ಇಂದು ಪೊಯ್ಯ ಮತ ಪೋಂಡು. ಇನ್ನು ಕ್ಲೀನ್ ಮಲ್ಪರೆ ಮಸ್ತ್ ಬಂಗ ಉಂಡು. ಅಂಚನೆ ನಮ್ಮ ಮುಲ್ಪನೆ ಉಂತು ಅಂತ ಬೆಲ್ಲ ಮಾತ್ರ ಪೋವಡು. ಮಲ್ಪಾರ್ದು ಪೋಪಿನ ಸಾದಿ ಸರಿ ಇಜ್ಜಿ. ಆಂಡ್ಲ ಆಟೋ ಒಂದು ಪೋವಡು. ಅಲ್ಬತ್ತೆ ಏರ್ಲ ಇಜ್ಜೆರ್. ಯಾಕಡೆ ಒಂಚೂರು ಜನ ಇತ್ತೇರು, ಇತ್ತೆ ಇರ್ಲಿ ಇಜ್ಜೆರ್. ಟೈಮ್ ಇತ್ತೆ ಒರ್ಂಬರೆ ಕರಿಂಡು ತೋಜು. 9:45 ಆಂಡ್. ಒಬ್ಬೆ ಆಡೊಂದುಲ್ಲ ಅಲ್ಪಾಡ್ದು ಬಿತ್ತದು. 9:45 ಆಂಡ್. ಆಂಡ್ಲ ಒಂಚೂರು ಮುಗಲುಂಡು ಇನಿ. ಮುಗಲು ಬಂದಾಗ ಈ ದೊಂಬುಲ ಇಜ್ಜಿ. ಫುಲ್ ಕ್ಲೌಡ್ ಕ್ಲೌಡಿ ಆದುಂಡು. ಎಡ್ಡೆ ಜಾಲಿ ಪ್ಲೇಸ್ ಮಾರೆ, ಎಂಜಾಯ್ಮೆಂಟ್ ಮಲ್ಪೆರೆ. ಇತ್ತೆ ಯಾನು ಸುರುಕು ಪನ್ಪಿನ ಗೊತ್ತುಂಡ? ನಿಕುಲು ಇತ್ತಿನಟ್ಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚ ನಿಕುಲು ನನ್ನ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮಲ್ಪಲೆ. ನಮ್ಮ ಈ ವ್ಲಾಗ್ ಮಾತ ಬರೋಂದಿಪ್ಪುಂಡು. ಐನ್ ಐನಾತ್ ನಿಕುಲು ಬಟ್ಟಾಲೆ ಒಂಜಿ ರೀಚ್ ಮಲ್ಪೋಡವ. ಅಯ ಅಲ್ಪ ಒಕ್ಕೊಂದುಳ್ಳೆ ಕಲ್ಲು ಪೋವ ಬಂದು. ಓ ಶ್ರೀನಿತ್, ಓಯ್, ಒಕ್ಕೊಂದುಲ್ಲ ಅಲ್ಪ ಕಲ್ಲು ಒಂಚೂರು ತರೆಯಾಡು ಬಂದು. ಓಕೆ, ನಮ್ಮ ಇತ್ತೆ ಬೀಚ್ ಸೈಡ್ಗೆ ಪೋಯತ. ಬೀಚ್ ಸೈಡ್ ಅತ್ತ ಸೈಡೇ ಉಳ್ಳ, ತಿರ್ತು ಓಡದ. ಮುಲ್ಪ ಒಂಚೂರು ಸೌಂಡ್ ಜಪ್ತಾರೆ. ಹೋಂಡಾ ಮಾತ್ರ ಕ್ರಾಕ್ಸ್ ಮಾತ್ರ ಪೋವು ಪೊಯ್ಯದು. ಬೊಕದಾದ ಗೊತ್ತುಂಡ? ಯಾನ್ ಇಡೆಗ್ ಬರ್ರ ರೀಸನ್ ಗೊತ್ತುಂಡ? ಕೋಡೆ ತೊಕ್ಕೋಡ್ ಮೊಸರು ಕೊಡಿಕೆ ಇತ್ತುಂಡು. ಅಂಚಾಯಿನೆಟ್ ಮುಲ್ಪ ಲೇಯ್ದಿರು ಮದೆ ಮಾತಿರ್ಲ ಆಂಟಿನಕುಲು. ಆಂಟಿನ ಇಲ್ಲ ಮುಲ್ಪನೆ ಉಳ್ಳಾಲಡ್. ಅಂಚ ಅಕುಲು ಲೇಯ್ದೆರ್. ಅಂಚ ಯಾನ್ ಬೇಗ ಬೈದಿನಿ. ಒಂಜಿ ವ್ಲಾಗ್ ಮುಲ್ಪ ಮಲ್ಪುಗ ಬಂದು ಒಂಜಿ ಕಂಟೆಂಟ್ ತಿಕ್ಕೊಂಡು. ಅದು ಒಂಜಿ ಅತ್ತು, ರಡ್ಡ್ ತಿಕ್ಕುಂಡು ಅವ. ಕೋಟೆದೆಲ್ಲ ಒಂಜಿ ಉಂಡು ಅಲ್ಪ ಮೊಸರು ಕೊಡಿಕೆದ. ಬೊಕ ಇನಿತೆಲ್ಲ ಒಂಜಿ ಇಂಚ ಮಲ್ತೆ. ಇನಿತ ಮುಲ್ಪನೆ ಜಾಸ್ತಿ ದಾಲ ಮಲ್ಪೆರ ಹೋಗ್ಬುಜಿ. ಈ ಬೀಚ್ ತೂಂಡಾಗ ಖುಷಿ ಆಂಡ್. ಅಂಚಾಯಿನೆಟ್ ಒಂಜಿ ವ್ಲಾಗ್ ಮಲ್ಪುಗ ಅಂಡ್. ಎಡ್ಡೆ ಪ್ಲೇಸ್ ಮಾರೆ. ಅಯ ಒಂಜಿ ಫೋಟೋ ಶೂಟ್ ಮಲ್ತೋಂದುಲ್ಲೆ ಅಲ್ಪ. ಅದು ಫೋಟೋ ಶೂಟ್ ಅತ್ತು, ನಾವು ರೀಲ್ಸ್ ಮಲ್ಪುನ ದಿಪ್ಪೊಡು. ಈ ಸೆರೆ ಬರ್ಪುನವು ಮಾತ ಗೊತ್ತುಜಿ ದಾದ ಅಂದ್. ವೀಡಿಯೋ ಇಂಚ ಪತ್ತೊಂದೆ ಮಸ್ತ್ ಬರ್ತಾಂಡ್. ಅಂಚಾಯಿನೆಟ್ ವಿಡಿಯೋಗ್ರಫಿ ಆದಿಪ್ಪೊಡು ಅದ. ವಿಡಿಯೋಗ್ರಫಿಯಾ ನಾಲ ಪಣ್ಪುಜೆ. ಒಂಜ ವಿಡಿಯೋಗ್ರಫಿ ಆದಿಪ್ಪೊಡು. ಆಮಲ್ಲೆಜಿ ಅವನ ಬೊಕ್ಕದೋತೆ. ಇತ್ತೆ ದಾದ ಗೊತ್ತುಂಡೆ? ಈ ಕ್ಲೈಮೇಟ್ಗೆ ಒಂಜಿ ಬೆಚ್ಚ ಬೆಚ್ಚ ಕಾಫಿ ಪರಡು. ಅಂಚ ಕ್ಲೈಮೇಟ್ ಫುಲ್ ಕೋಲ್ಡ್. ಕೋಲ್ಡ್ ಪಂಡ ಇನಿ ಕ್ಲೈಮೇಟ್ ಅಂಚೆನದ ಬರ್ಸ ಬರ್ಪಿನ್ಲಕನ ಉಂಡು. ಅಂಚ ನೆಟ್ ಈ ಕ್ಲೈಮೇಟ್ ಅಂಚಿನ ಬೆಚ್ಚ ಬೆಚ್ಚ ಕಾಫಿ ಮಾತ ಬರೋಡು. ಯಾನ್ ಬೊಕ ಚಾ ಬರ್ಪುಜಿ ಅತ್ತ, ನಿಕಲೆ ಗೊತ್ತುಂಡದ, ಚಾ ಬರ್ಪುಜಿ. ಅಂಚ ನೆಟ್ ಕಾಫಿ ಮಾತ್ರ. ಲಾಸ್ಟ್ ಟೈಮ್ ಬಣ್ಣಗ ಒಂಚೂರು ಅಂಚಿಗೆ ಇತ್ತಿಂಡು. ಇತ್ತು ಒಂಚೂರು ಈ ಕರೆ ಬೈದಿಟ್ಟು. ಮುಲ್ಪ ಕಲ್ಲು ಪಾಡ್ದೇರು. ಅಂಚ ನೆಟ್ ದಾಲ ಆತಿಜಿ ಮತ್ತ. ಅಂಚ ಉಂಡು ಪ್ಲೇಸ್. ನಿಕ್ಲವರ ತೂಲೆ. ದಾದ ಗೊತ್ತುಂಡ ಫ್ರೆಂಡ್ಸ್? ಯಾನ್ ಅಪಗಪ ಕೈ ಇಂಚ ಕುಜಲ್ ಗಿಂಚ ಮಲ್ತೊಂದಿಪ್ಪತ್ತ. ಐಕ್ ಪನ್ಪಿನಿ ಕೈದಾಂಡೆ ಅಂಚನೇ ಪೋಪಿನಿ. ಐಕ್ ಒಂಜಿ ಕಮೆಂಟ್ ಪಾಡಿ ಆತ. ದಾದ ಪಂಡಿನ ಕಡು ದಾದನ ಪಂಡೆ. ಆಂಡ ದಾದ ಗೊತ್ತುಂಡ? ಅವು ಒಂಜಿ ಅಭ್ಯಾಸ. ಯಾ ದಾದ ಮಲ್ತುಂಡಲ ಇಂಚ ಕೈ ಇಂಚ ಪೋಪುಂಡು. ದಾದ ಮಲ್ಪುಂಡತ, ಅವು ಒಂಜಿ ಅಭ್ಯಾಸ ಆತುಂಡು. ಇತ್ತೆ ಫ್ಲೆಕ್ಸ್ ಅತ್ತು ಎಂದು ಬ್ಯಾನರ್ ಮಲ್ಪುಂಡು. ಫ್ಲೆಕ್ಸ್ ಈಗ ಫ್ಲೆಕ್ಸ್ ಅಂತ ಪಂಡೆ ಸುರುಕು. ಯಾನ್ ತೂಪಿನಿ ಅವು ದಾದ ಫ್ಲೆಕ್ಸ್ ಅತ್ತು. ಕೆಲವೇರ್ನ ಕೂಜಲ್ ಅಂಚೆ ಇಪ್ಪುಂಡು. ಇಂಚ ಗಾಳಿಗೆ ಪೋಪಿನ ಮಾತ. ಎಣ್ಣ ಗಾಳಿಗೆ ಪೋವಂದು, ಆತ್ ಗಟ್ಟಿ ಉಂಡು. ದಾದ ಪನ್ಪಿನಿ, ಒಂಜಿ ಸಿರ್ಕಿ ಟೈಪ್ ಅತ್ತು, ಸಿಲ್ಕಿ ಟೈಪ್ ಅತ್ತು. ಈ ಕುಜಲ್ ದಾದ ಅನ್ಪಿನಿ, ಹಾ, ರಫ್ ಅದು ಉಂಡು. ಆಂಡ್ಲ ಮಲ್ಲೆಜ್ಜಿ, ಇಂಚನೆ ಉಳ್ಳೆ ಆಣ್ ಪಿರೋಡು ವೇಸ್ಟ್ ಆತ ಉಂಡು. ಅವನಿಗೆ ತೂಂಡ ಗೊತ್ತಾವು. ಐನು ಒಂಜಿ ಕ್ಲೀನ್ ಮಲ್ಪುಜೆರ್. ಅದು ಕ್ಲೀನ್ ಮಲ್ತಿನಲ್ಲ, ಬಿದ್ದ ಹಿಡ್ದು ಬರ್ಪುಂಡದ. ಏದು ಕ್ಲೀನ್ ಮಲ್ತಿಂಡಲ್ಲ. ಇತ್ತೆ ಆಮೇಲೆ ಮಾತ ಟೂರಿಸ್ಟ್ನಕುಲು ಉಳ್ಳೇರು ಆ ಮೂಲೆಡ್. ನಮ್ಮ ಇತ್ತೆ ಆಡೆಗೆ ಪೋಪುಜಿ. ಆಡೆಗೆ ಪೋಂಡೈತೆ ಕಂಟೆಂಟ್ ಕೊಂಡೋಯೆರ್ ಆಪುಜಿ. ಆತ್ ಕ್ರೌಡ್ ಇಪ್ಪು ಆ ಸೈಡ್, ಆ ಕಟ್ಟಡ್ದು ಆಮೇಕ್. ಇತ್ತೆ ನಮ್ಮ ಮುಲ್ಪನೇ ಉಲ್ಲ. ಓಕೆ, ಯಾನ್ ಲಾಸ್ಟ್ ಒಂಜಿ ಪನ್ಪಿನ ಗೊತ್ತುಂಡ? ನಿಕ್ಲೆ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚ ನಿಕಲ್ನ ಫ್ರೆಂಡ್ಸ್ಗ್ಲ ಶೇರ್ ಮಲ್ಪುಲೆ. Thank you for watching. Bye bye.